ಗಂಟೆ ಪತ್ತಾಂಡು. ಹಲೋ ಬಂಧುಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಿರಲ್ಲ, ಯಾನು ಹುಷಾರಿಲ್ಲ. ಯಾನು ಗ್ರೋಸರಿ ಅಂಗಡಿ ಇತ್ತೆ ಇಂಕು ಕಸ್ಟಮರ್ ಇದ್ದಾರೆ ಪಿರ ಡ್ರೆಸ್ಸದ ಅಂಗಡಿ ಅಂಚಾನು ಒಂದಿನ ಕ್ಲೋಸ್ ಮಂತದ್ದು ಅವಳು ಕಸ್ಟಮರ್ನ ಅಟೆಂಡ್ ಮಂತದ್ದು ಪಿರ ಇಡೆಗೆ ಬರ್ತೇನೆ. ಇನ್ನು ರಡ್ಡ ಅಂಗಡಿ ಇಡ್ಲ ಯಾನೆ ಮೂಲು ಗ್ರೋಸರಿ ಅಂಗಡಿ ಇಡ್ಲ ಪಿರ ಡ್ರೆಸ್ಸದ ಅಂಗಡಿ ಇಡ್ಲ ಪಪ್ಪ ಕುಡ್ಲಾಗ್ ಪೋತೇರು. ಆ್ಯಕ್ಚುಲಿ ಯಾನಿನಿ ಬ್ಲಾಗ್ ಮನ್ಪೇರು ಇಜ್ಜಾಂಡ್ ದಾಯಗ್ ಯಾನು ಬ್ಲಾಗ್ ಮನ್ಪೇರು ಇಜ್ಜ ಅನ್ನೋದು ನಿಕ್ಲೆಗ್ ಈ ಬ್ಲಾಗ್ನ ಲಾಸ್ಟ್ ಮುಟ್ಟ ತಗೊಂಡ ಗೊತ್ತಾಗ್ತುಂಡು ಬುಕ್ಕ ಪನ್ಪೆ ಇತ್ತ ನಮ್ಮ ಫಸ್ಟ್ ಬೇಲೆಯನ್ನು ಕಂಪ್ಲೀಟ್ ಮಾಡ್ತೋಣ. ಬೇಲೆದಾಯ್ತ ಅನ್ನು ಪಂಡ ಒಂಜಿ ಫಂಕ್ಷನ್ದ ಚೀಟ್ ಬರ್ತೀನಿ ನಾನು ಕಟ್ಟದಿದ್ಯಾರ ಪಂಡದು ಬೈಯಡ್ ಬರ್ಪೇರಿಗೆ ಸಾಮಾನು ಕೊನೆಯರೆ ಅಂಚ ಕಟ್ಟುದೆ ಕಟ್ಟುನೆಗೆ ದುಂಬು ಮೂಲು ಪುರ ಒತ್ತರ ಮಂತು ದೀಡೋಡು ದಯ ಪಂಡ ಕಟ್ಟಿನ ಸಾಮಾನು ಪುರ ಮೂಲು ದೀಡ್ಯಾರ ಪಂಡೇರು ಬೇತೆ ಸಾಮಾನು ಉಂಡು ಎಕ್ಸ್ಟ್ರಾ ಕನ್ಫ್ಯೂಸ್ ಆಗ್ಬಿಡ ಇತ್ತನೇನು ಪುರ ಒತ್ತರ ಮಂತದ್ದು ಮೂಲು ಕಟ್ಟು ದೀಪೆ ಫಸ್ಟ್ ನಮ್ಮ ಇತ್ತನೇನು ಒತ್ತರ ಮಂತಿಕ್ಕ ಬಲೆ ಒತ್ತರ ಮಂತ್ ದೀದಾಂಡು ಆತೋರು ತನ ನಾನೊಂದು ಚೀಟ್ ಬರ್ತಂಡು ಒಂದು 4 ಗಂಟೆಗೆ ಬರ್ಪೇರಿಗೆ ಒಂದು 12 ಗಂಟೆಗೆ ಬರ್ಪೇರಿಗೆ ಅಂಚಂದೇನು ಏನಿತ್ತೆ ಫಸ್ಟ್ ಅಂದೇನು ಪಾಡುವೆ ಬುಕ್ಕಂದೇನು ಪಾಡುವೆ. ಸೊ ನಮ್ಮ ಐತಂದೇನು ಫಸ್ಟ್ ಪಾಡ್ಕ ಈ ಚೀಟ ಆಡು ಕಟ್ಟೋದು ನಾನೇನು ಚೆಕ್ ಮಾಡ್ತಿದ್ದು ಜಿಂಜನ ಆಡು ಆತೋರು ತನಗ ಪಿರೊಂಜಿ ಚೀಟ್ ಬರ್ತಂಡು ನೆನ್ನು ಕಟ್ಟೋಡು ಇಲ್ಲಿ ಫಸ್ಟಿಗೆ ಬುಕ್ಕ ಲಾಸ್ಟಿಗೆ 4 ಗಂಟೆದ ಚೀಟ್ ಕಟ್ಟುವ. ಸೊ ಆಯ್ತು ನಮ್ಮ ಚೆಕ್ ಮಾಡ್ತು ಜಿಂಜಾಗ ಐಕದು ಮುಂಚೆ ಡೌಟ್ ಇತ್ತು ಆಯ್ತು ಗೊತ್ತಾನೆ ಡೌಟ್ ಇಲ್ಲ ಅದಕ್ಕೆ ಏನೇನು ಇರ್ತದೆ ಕೂಡಕ್ಕೆ ಮೆತ್ತೆಲ್ಲ ಸಾಸಿವೆಲ್ಲ ಮಿಕ್ಸ್ ಆತನೆ ದೆನ್ ಸಪ್ರೇಟ್ ಮನ್ಪೇರೆ ಆಯ್ತು ನಾನು ಐಡಿಯಾ ಇತ್ತು ನನಗೆ ಕೊರ್ಲೆ ಸಪ್ರೇಟ್ ಸಿಂಗಲ್ ಆಯ್ತು ಪೇಜ್ ಒಂದು ಗುಲ್ಲಂಡ ಇಡೀ ದಿನ ಜಾಸ್ತಿ ಬೋಡಾವು 10 ದಿನ ಜಾಸ್ತಿ ಬೋಡಾವು ಬೇದಾಯ್ತು ನಾನು ಐಡಿಯಾ ಇತ್ತೇನೆ ಪ್ಲೀಸ್ ಕಮೆಂಟ್ ಬಾಕ್ಸಲ್ಲಿ ಶೇರ್ ಮಾಡ್ಕೊಳ್ಳಿ. ಇದು ಮಿಕ್ಸ್ ಸಾತನೆ ಸಾಸಿವೆಲ್ಲ ಮೆತ್ತೆಲ್ಲ ಯಾಣಿದ ಚೆಕ್ ಮಾಡ್ತು ಜಿಂಜದು ಈ ಚೀಟ್ ಕಟ್ಟದು ಬುಕ್ಕ ಆ ಚೀಟ್ ಕಟ್ಟದು ಬುಕ್ಕಣೆ ತಿಕ್ಕೊನಿಕ್ಲೇದು. ಸೊ ಬಾಯ್, ಸಿ ಯು ಲೇಟರ್. ಅಮ್ಮ ಬತ್ತೇರು ಅಮ್ಮ ಚೀಟ್ ಉಂಡಾವೆ ಒಂಜಿ ಮೂಜಿ ಚೀಟ್ ಇತ್ತುಂಡು ನಾಳೆದ ಚೀಟ್ ಉಂಡು ಕಟ್ಟೊಂದಿಪ್ಲೆ ಮೇಲಾನೆ ಬರ್ಪೆ ಉಂಡು ದರ್ಪೆ ಇತ್ತೆ ಬಯ್ಯ 4 ಗಂಟೆ ಬರ್ಪೇರಿಗೆ ಅವು ಅವನು ಕಟ್ಟದಾಂಡು ಅವು ಕಟ್ಟೋದು ಪಿದಾಯ್ದಿತ್ತೆ ಮೂಲೊಂಜುಂಡು ಚೀಟ್ ಮೇಲಾನೆ ಕಟ್ಟೊಂದಿಪ್ಲೆ ನಾನು ಉಂಡು ದರ್ಪೆ ಸೀರೆ ಬಾರಿ ಸೋಕುಂಡಿ ಅಂಗಡಿದತ್ತೆ ಹೋಗ್ತಿರೋದು ಬ್ಲೌಸ್ ಸರಿ ಉಂಟು. 8 ರೂಪಾಯಿದ ಸೀರೆ ಅಂದ್ರೆ 100 ರೂಪಾಯಿದತ್ತೆ. ಹಾಂ ಸರಿ ಅಪ್ಪೋಪೆ ಬೆಳಾನೆ ಕಟ್ಟೊಂದಿಪ್ಲೆ ಬರ್ಪೇನು ಉಂಟು ದರ್ಪೆ ಕಾಜು ಪೆಂಚಿನ ಹಾಂ ಅಂತ ಇಲ್ಲಡೆ ಬತ್ತೆ ಉಂಡುದು ಪಿರ ಪೋಪಣೆ ಅಂಗಡಿಗೆ ಬಸಳೆ ಬಸಳೆಲ್ಲ ಕುಡುಲ ಸೂಪರ್ ಕಾಂಬಿನೇಷನ್ ಯಾನ ಒನಸಾದ್ ನಿಕ್ಲೆ ಬುಕ್ಕಣೆ ತಿಕ್ವೆ ಜಿಂಜ ಪಾತಿರಿರುಂಡು ಅಂಗಡಿ ತಿಕ್ವೆ ನಿಕ್ಲೆಗ್ಯಾನೆ. ಬಾಯ್, ಸಿ ಯು ಲೇಟರ್. ಯಾನು ಪಪ್ಪ ಅಮ್ಮ ಮುಜ್ಜಲ್ನ ಸೇರಿದ ಚೀಟನ್ನು ಕಟ್ಟ್ಯ 80 ರೂಪೀಸ್ ನನ್ನ ಮಾತಾ ಮಾಡಿದ್ದೀರೋಡು ಮೂಲು ಮಾಡಿದ್ದು ಅಡಿತದ್ದು ದೀಪದಿರೋಡು ಆತಿದ್ದ ಗಂಟೆ 3 ಗಂಟೆ ಕರೀಂಡು ವಿಷಯದಾಯ್ತ ಅಂದು ಪಂಡಿಂದ ಯಾನು 2-3 ದಿನದೊಕ್ಕ ಯೋಚನೆ ಮಂತೊಂದಿಲ್ಲ ದಾಯ್ತ ಅಂದು ಪಂಡಿಂದ ಬ್ರೇಕ್ ದಿತ್ತೊಂದು ಅಂದ ಒಂದುಂಡು ಇಂಕ್ ಬಿಕಾಸ್ ನಿಕ್ಲೆ ಗೊತ್ತಿಪ್ಪು ಯಾನು ಮಲ್ಟಿ ಟಾಸ್ಕಿಂಗ್ ಪಂಡ ಬಿಸ್ನೆಸ್ ಎಜುಕೇಶನ್ ಯೂಟ್ಯೂಬ್ ಮಾತೆಲ್ಲ ಮಂತೊಂದುಲ್ಲೆ. ಸೊ ಇತ್ತೆಂಕ ಒಂದು ಯಾನು ಒಂಜೇ ಫೀಲ್ಡ್ಗೆ ಕಾನ್ಸಂಟ್ರೇಷನ್ ಮಂತೊಂದುಲ್ಲೆ ಅಲ್ಲಿ ಎಂಚ ಟೈಮ್ ಟೇಬಲ್ ಸೆಟ್ ಮಂತನಲ್ಲ ಇನ್ನು ಕರೆಕ್ಟ್ ಅದು ಫಾಲೋ ಮಂತಾರೆ ಆವುದಿಜ್ಜಿ ಪಂಡ ಬೊಲ್ಪುರ್ದು ಮಧ್ಯಾಹ್ನದೊಕ್ಕ ಬ್ಲಾಗಿಂಗ್ ಅಂಡ್ ಮಧ್ಯಾಹ್ನದೊಕ್ಕ ಎಡಿಟಿಂಗ್ ಬುಕ್ಕ ವಿಡಿಯೋ ಅಪ್ಲೋಡ್ ಹಾಕಿಂಕ್ ವ್ಯೂಸ್ ಏತ್ ಬತ್ತನ ತೂಂದಿಪ್ಪೆ ಬುಕ್ಕ ಗ್ರೋಸರಿ ಅಂಗಡಿ ಕೆಲಸ ಎಪ್ಪುಂಡು ಎಜುಕೇಷನ್ಗೆ ಟೈಮ್ ಕೊರ್ರೇನೆ ಆವುದಿಜ್ಜಿ ಹಿಂಗೆ ಎಂಚಿನ ಮಂತನಲ್ಲ. ಸೊ ಯಾನು ಡಿಸೈಡ್ ಮಂತಿದೆ ವಿಡಿಯೋ ಮನ್ಪೊಡು ನಿಜ ಅಂಡ್ ಬಟ್ ಪಡಂದೆ ಸಡನ್ ಅದು ಪೋಂಡ. ಸೊ ಪಂಡದು ಒಂಜಿ ಬ್ರೇಕ್ ದಿತ್ತೊನ್ಗಂದ್ ಇನ್ನು 25 ತಾರೀಕು ಅತ್ತೆ 30 ದಿನ ಮುಟ್ಟ 30 ತಾರೀಕು ಮುಟ್ಟ ಯಾನು ಬ್ರೇಕ್ ದಿತ್ತೊನ್ಗಂದುಲ್ಲೆ ಖಾಲಿ 5ನೇ ದಿನ.
ಸೊ ಯಾನ್ ಐನ್ ದಿನಟ್ಟು ಇನ್ನ ಪ್ರಾಜೆಕ್ಟ್ ವರ್ಕ್ನ ಕಂಪ್ಲೀಟ್ ಮನ್ಪೆ ಬುಕ್ಕ ಮಾತ ಸಬ್ಜೆಕ್ಟ್ದೆಲ್ಲ ಚೂರು ಬೇಸಿಕ್ ಥಿಂಗ್ಸ್ನ ಓದ್ವೆ ಬೇಸಿಕ್ ಕಾನ್ಸೆಪ್ಟ್ಸ್ ಪೂರ ಕಂಪ್ಲೀಟ್ ಮನ್ಪೆ. ಸೊ ಐನ್ ದಿನ ಯಾನ್ ಬ್ರೇಕ್ ದೆತ್ತೊಂದುಲ್ಲೆ. ಓನ್ಲಿ ರೀಸನ್ ಈಸ್ ಎಜುಕೇಷನ್ಗೆ ಏನು ಕಾನ್ಸಂಟ್ರೇಷನ್ ಕೊರಡಾಪುಂಡು ಟೈಮ್ ಕೊರಡಾಪುಂಡು ಅವಳ ಇಂಪಾರ್ಟೆಂಟ್ ಅತೆ. ಸೊ ಯಾನ್ ಐನ್ ದಿನ ಬ್ರೇಕ್ ತೆತ್ತೊಂದುಲ್ಲೆ. ಐ ಮಿಸ್ ಯು ವೆರಿ ಮಚ್ ಆ್ಯಂಡ್ ಸಾರಿ. ಡೈಲಿ ಬ್ಲಾಗ್ ನನ್ನ ಐನ್ ದಿನ ಬರ್ಪುಜಿ ಈ ಚಾನಲ್ಡು ಒಂದು ಆಯಕ್ಕ ನೆಕ್ಸ್ಟ್ ಬ್ಲಾಗ್ ಹೊಸ ತಿಂಗಳು ಬ್ಲಾಗ್ ಬರ್ಪುಂಡು. ಸೊ ನಿಕ್ಲ ಅರ್ಥ ಮಂತೋನ್ ವರೊಂದು ನೆನೆತೊಂದೆ. ಸೊ ಯಾನ್ ಈ ಬ್ಲಾಗ್ ನನ್ನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ವೆ. ಐ ಮಿಸ್ ಯು ವೆರಿ ಮಚ್ ಆ್ಯಂಡ್ ಈ ಬ್ಲಾಗ್ ನಿಕ್ಲಿಗೆ ಚೂರಾಲ್ನ ಇಷ್ಟ ಆದಿತ್ತಂಡ like man play, share man play, subscribe man play. Thank you for watching. Bye.